ತುಳುನಾಡು ಕೋರಿದ ಕಟ್ಟದ ಬಗೆಟ್ ಹೆಚ್ಚಿನಕ್ಲೆಗ್ ಗೊತ್ತುಂಡು. ಅಂಚನೆ ಕಟ್ಟದ ಕೋರಿದ ಬಣ್ಣ ತೂದು ತುಳುವೆರು ಐಕ್ಲ ಆನಿದ ಕಾಲೊಡೆ ಬೇತೆ ಬೇತೆ ಪುದರ್ ದೀತೆರು. ಈ ಪುದರ್ದ ಬಗೆಟ್ಲ ನಮ್ಮ ವಾಟ್ಸಪ್ ಫೇಸ್ಬುಕ್ ಮಾತ ತೂತ ಅಂಡ ಕೋರಿದ ತರೆಟಿತ್ತಿನ ಕೊಟ್ಟುಗುಲ ಬೇತೆ ಬೇತೆ ಪುದರ್ ಉಂಡು. ಹೆಚ್ಚಿನಕ್ಲೆಗ್ ಇಂದು ಗೊತ್ತೇ ಇಜ್ಜಿ ಅಂಚಾದ್ ನಿಕಲೆಗ್ ಈ ಬಗೆಟ್ ಎಲ್ಲಿಯ ಪೊಲಬುಲು ಮಲ್ತು ಕೊರೊಂದುಲ್ಲೆರು ವಿಶ್ವನಾಥ ಮೇ ಕೋರದ ಕಟ್ಟ ನಮ್ಮ ತುಳುನಾಡದ ಈ ಜನಪದ ಕಲೆ ಅವೇ ಎಂಕಲ್ನ ಈ ದುಂಬು ತುಳುನಾಡು ರಾಜ ಮಹಾರಾಜರ ಕಾಲೋಡ್ಕಿಲ್ಲ ನಡ್ಕೊಂಡು ಬರ್ತಿನ ಒಂಜಿ ಕಟ್ಟು. ಆ ಕಟ್ಟು ಪ್ರಕಾರಡು ಐನು ಕೋರದ ಕಟ್ಟ ಅಂತ ಮಂತೇವೆ. ನಾನು ಕೋರಿಂಗದ್ದು ನಾಲೇನ ಬಾಲ್ಗಟ್ಟದ ಬುಡ್ದೈಟು ಹೂವು ಗೆಲ್ತಂದು ಆ ಕೋರೆಗೆ ಐಕ್ ಬಹುಮಾನ ಕೊರಪಿನಂಜಿ ದುಮ್ಮಂಜಿ ನಿಲ್ತನು. ಆ ಪ್ರಕಾರಡು ಏನು ಕೋರದ ಕಟ್ಟ ಅನ್ನೋದು ಇತ್ತದ ಕಾಲೋಡು ದಾನ ಮಾಡ್ತಿರುವಾಗ ಐಕ್ ಜೂಜು ಅಂದದು. ಜೂಜು ಆಯ್ತಾ ಹೂವು ಗೆಲ್ಪುಡು ಹೂವು ಸೋಪುನು ಪನ್ಪಿನತ್ತ ಒಂಜಿ ಐತ ಆಧಾರವನ್ನು ಮಾತ್ರ ಪತ್ತದು ಪನ್ಪಿನತ್ತ ಅಂದ್ರೆ ಕೋರದಟ್ಟ ಒಂಜಿ ಜನಪದ ಕಲೆ ಏನ ಜಾತಿ ಹಲವಾರು ಜಾತಿ ಉಂಡು. ಐನು ಪಕ್ಕ ಲೆಕ್ಕ ಮಲ್ಪನೆ ಹಿಡಿದು ಸಾಧ್ಯ ಅನಿಸಿ ಅಂಚಾದ ಐಟು ಕೊಟ್ಟು ಪನ್ಪಿನ ಉಂಡು ಕೆಲವು ಜಾತಿದ ಆಂಡಲ ಐನು ಎಂಗಳು ತೆಂಕಾಯಿ ಬಡಕಾಯಿ ಮುಡಾಯಿ ಪಡ್ಡಾಯಿ ಪುನರ್ಪ ಏನು ಎಂಗಳು ವಿಶ್ಲೇಷಣೆ ಮಲ್ಪನೆ ನಿನಗಂಡ ಅಜ್ಞಾನದ ಕೊಟ್ಟು ಕಡ್ಪತ್ತಿ ಕೊಟ್ಟು ಅವೇನೆ ಬಡಕಾಯಿ ಬಂದ ಇನ್ನು ಹಿರೇ ಕೊಟ್ಟು ಒಂದು ಪನ್ಪೇರು ಮುಡಾಯಿ ಬಂದ ಕರ್ಸಲೆ ಕೊಟ್ಟು ಪನ್ಪೇರು ಅಂಚೆನೆ ರೂಪಾಯಿ ಕೊಟ್ಟು ಅಂಚೆ ಬಂದ ಬಡಕಾಯಿ ಬಂದ ಅವು ಪೈಸಾ ಕೊಟ್ಟು ಮನ್ಪೇರು ಒಂಜಿ ಮುದ್ರಣದ ಲೆಕ್ಕ ಕೊಡವು ಮುದ್ದೆ ಅಂಚೆನೆ ಪೀರೆ ಕೊಟ್ಟು ಮೂಜಿ ದಾರೆ ಬತ್ತಿನ ಕೊಟ್ಟು ಪೀರೆ ಕೊಟ್ಟು ಮನ್ಪೇರು ಅಂಚನೆ ಕೊಟ್ಟು ಸರತ ಆದತ್ತಿನ ಒಂಜೇ ದಾರೆ ಬತ್ತದ ಇನ್ನು ನಾಮ ಕೊಟ್ಟು ಮನ್ಪೇರು ಪೂತ ಚೆಂಡು ಲೆಕ್ಕ ಬತ್ತದ ಐತ ಪೀರ ಹೊಡೆದು ಉದ್ದ ಬೀಲ ಬತ್ತದ ಐನು ಶಾಸ್ತ್ರಿ ಕೊಟ್ಟು ಮನ್ಪೇರು ಐನು ಪ್ರಾಶಸ್ತ್ಯ ಕೊರಪುಡಿ ಮನೆಂಡ ಒಳ್ಳೆ ಕೋರಿಗೆ ಪೂವ ಕೊಟ್ಟು ಉದ್ದ ಬೀಲ ಬತ್ತದ ಶಾಸ್ತ್ರಿ ಒಳ್ಳೆ ಅನ್ನೋದು ಪುದಾರ ಅಂಚನೆ ಮೈಪೆ ಕೋರಿಗೆ ಬತ್ತದ ಶಾಸ್ತ್ರಿ ಮೈಪೆ ಬಾಕಿ ಎಂದು ಪುದಾರ ಜಿಡತ್ತರ ಮರಿತ ಜಿಡತ್ತರ ಐತಿ ಜಿಡ ಕೊಟ್ಟು ಮನ್ಪೇರು ಆ ಗಿಡ ಎತ್ತಲಕ ತೂನಗ ರಟ್ಟು ಗಿಡದ ಎತ್ತದು ತೋಜಿಲಕ ತೋಜಿಲ ಐತನಟ್ಟಿ ಮೂಜಿ ದಾರ ಬತ್ತದ ಸರತ ಐತಂದನ ಇನ್ನು ಪೀರ ಕೊಟ್ಟು ಮನ್ಪೇರು ಬೊಕ್ಕ ಅಂಚನೆ ಐಟು ಒಂದೇ ದಾರ ಬತ್ತಂದನ ಇನ್ನು ನಾಮ ಕೊಟ್ಟು ಮನ್ಪೇರು ಅಂಚನೆ ಶಾಸ್ತ್ರಿ ಕೊಟ್ಟದ ಬಲ್ಲ ಮನಡ ಐಕ್ ಪ್ರಾಶಸ್ತ್ಯ ಜಾಸ್ತಿ ಮೈಪೆ ಕೋರಿಗೆ ಬೊಲ್ಲೆ ಕೋರಿಗೆ ಬತ್ತಿನ ನೇನು ಐಕ್ ಇತರ ಕೋರಿಗೆ ಹೆಚ್ಚಿಗೆ ಐಕ್ ಡಿಮಾಂಡ್ ಉಂಟು ಅಂಚ ಅವೇನು ವಾ ದಿನಟು ಆ ಪುರ್ತುಡು ಕಟ್ಟೋಲಿ ಮಾಡ್ಕೊಂಡು ಒಂಜಿ ದುಂಬು ಕಟ್ಟಲು ಒಂಜಿ ಕಟ್ಟು ಕಟ್ಟಲ್ಲ ಹಾಕೊಂಡು ಶಂಕದ ರೂಪುಡು ಒಂಜಿ ಬರ್ಕೊಂಡು ಐದು ಶಂಕ ಕೊಟ್ಟು ಮನ್ಪೇರು ಐದು ರೌಂಡ್ ಆದು ಐತ ಪಿರಾಡ್ ಒಂಜಿ ಬೀಲದ ಲೆಕ್ಕ ಬತ್ತಲಿಕ್ಕೆ ಶಂಕದ ಆಕೃತಿ ಉಪ್ಪುಡು ಐದು ಶಂಕ ಕೊಟ್ಟು ಮನ್ಪೇರು ಅಂಚನೆ ದಾಲ ಬೀಲದಂತ ರೌಂಡ್ ಆದ ಬತ್ತದ ಐಟು ಪೂತಲಕ ಬಿತ್ತು ಹಿಂಗೆ ಅಲ್ಲಿ ಹೂವ ಕೊಟ್ಟು ಮನ್ಪೇರು ಜಾತಿದ ಆನ ಜಾತಿ ಬಂದ್ಪಿನ ಉರಿಯ ಕೋರಿಗೆ ರೂಪಾಯಿ ಕೊಟ್ಟು ಬತ್ತಂದ ಮುಂಡಾಸ್ ಕೊಟ್ಟು ಅನ್ಕೊಂಡು ನಮ್ಮ ಅಯ್ಯನ ಮುಂಡಾಸ್ ಕೊಟ್ಟದ ಉರಿಯ ಬಂದ ಐಕ್ ಪ್ರಾಶಸ್ತ್ಯ ಜಾಸ್ತಿ ಅಂಚನೆ ಬೊದ್ದು ಕಲ್ಲಾಡ್ ಬತ್ತಂದ ಇನ್ನು ಬೊಳ್ಳೆ ಕೋರಿಂದು ಅನ್ಕೊಡು ಬೊಳ್ಳೆ ಕೋರಿದಕ್ಕೆ ಶಾಸ್ತ್ರಿ ಕೊಟ್ಟು ಬತ್ತಂದ ಆ ಕೋರಿಗೆ ಶಾಸ್ತ್ರಿ ಬೊಳ್ಳೆ ಬಣ್ಣದು ಐಕ್ ಪುದಾರ್ದಿ ಪೇರು ಅಂಚನೆ ಮೈಪೆ ಕೋರಿಗೆ ಪೂವ ಕೊಟ್ಟು ಅಂಚನೆ ಬಾಚೆ ಆದ ಬತ್ತಂದ ಇನ್ನು ಬಾಚೆ ಕೊಟ್ಟು ಅನ್ಕೊಡು. ನಮಕ್ ಗೊತ್ತಿತ್ತಿನಾತ್ ಕೋರಿದ ತರೆತ ಕೊಟ್ಟದ ಬಗೆಟ್ ಪಂಡ ನಿಕಲೆಗ್ಲ ಕುಟ್ಟದ ಬೇತೆ ಬೇತೆ ಪುದರದ ಪೊಲಬು ಗೊತ್ತಿತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲ.